ಗುಡ್ ಮಾರ್ನಿಂಗ್, ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಬ್ಯಾಕ್ ದಿಶಾ ಬ್ಲಾಗ್. ಎಂತೆಲ್ಲರೂ ಮಾತೆರ್ಲ ಈ ಲಕ್ಷ್ಮಗನ ಮೇಟ ಅಂತ ಎಷ್ಟು ನಾನು ಗೊತ್ತಾವು ಬಾಕಬೋತಿನೆಲ್ಲ ತೀಸಿ ಲಕ್ಷ್ಮಗನದ ಮೇಟ ಅಂಡು ಇದು ನಂಗೆ ಕೂಡ ಜಪ್ಪಮೆಗಲ ಲೇಟ್ ಆಗ್ತದೆ. ದಾದೊಂದು ಗೊತ್ತಿದ್ದಿ ಮಾತೆರೆಗ್ಲಿ ಈ ಬಸ್ಸಾಗಿ ನಿದ್ರೆ ಆಗ್ತದೆ, ಇಂಕೊಂಡು ನಿದ್ರೆಲ್ಲ ಆಗ್ತದೆ ಮಾರ 1 ಗಂಟೆ ಮಟ್ಟ ಆಗ್ತದೆ. ಒಂದು ತೆಗಿಟ್ಕೊಂಡು ಒಂದಿಟ್ಟೆ ಬೊಕ್ಕ ಒಂದು ನಿದ್ರೆನೆ ಬರೋದು ಬೊಕ್ಕ ಕಂಕನೆ ಮಂಕನೆ ಬೂರ್ದು ಬ್ಲಾಗ್ ಪೂರ ಕೆಲವು ತೂದು ಹಬ್ಬ ನಂತರ ನಿದ್ರೆ ಬರ್ತದೆ. ಸೊ ಮಮ್ಮಿ ಪೋತೇರು ಬಸ್ ಉಂಡತಿ ಕೋಡೆ ಮಂಡೆ ಬೆಚ್ಚ ಹೋಗಿತ್ತು ಇಲ್ಲಡುಲ್ಲ ಎಲ್ಲಡುಲ್ಲ ಇನಿ ಕಾಂಡೆ ಬಸ್ಸಾಗಿ ಗೋಯರ ಮಂಡೆ ಬೆಚ್ಚ ಒಂದು ಕೋದು ಮುಟ್ಟುನೇಟ ರೀಚಾಪಿನೇಟ ಡ್ರೆಸ್ ಇಲ್ಲ ಕೊಡೆ ಮಿಷಿನ್ ಡ್ರೈ ಆದ ಬೈಜತೆ ಸರಿ ಕಟ್ ನುಂಗುದಿಲ್ಲ ದೋಣಲು ಅಂತ ಓಕೆ ಕಾಂಡೆ ಗಾಡಿ ಪಾರ್ಲಿ ತಕೊಂಡು ಒಂದು ನುಂಗುತ್ತೀನಿ ಪಾಡು ಆಲ್ರೆಡಿ ಗಂಟೆ ಹೆಣ್ಮಾರ ಮೂಲೆ ಆಂಡು ಎಂತ ತಿಂಕ್ ಮಲ್ಪು ಮುಂಚೆ ಅದು ಪೋಯಿಂದು ಮಂಜಲ್ ಪಾದ ಅದು ಕೂಡ ಅದು ಪಚನಾಡಿ ಅದು ಕೂಡ ಮಂಜಲ್ ಪಾದ ಅದು ಪೋಯರ್ಲ ಪೊಡಿಗೆ ಅಲ್ಪ ನೀರು ಪುರ ಸ್ವಲ್ಪ ಕೆಲವರ ಎಕ್ಕುದು ತುಂಬ ವೆಹಿಕಲ್ ಸಿಕ್ಕುತ್ತದೆ ಗಾಡಿ ಪುರ ಉಪ್ಪಿದ್ದು ಅದಾಂಡಲ್ಲ ಆಂಡ ಪುರ ಪೋಡಿಗೆಲ್ಲ ಪುರ ಪೋಯರ್. ಸೊ ಒಂಥರ ಪಕ್ಕ ಮಾತ್ರ ರೀಚ್ ಆಗಿ ನಾನು ನಿಂಚಿದ್ದು ಮಂಜಲ್ ಪಾದೇಡು ನಿಂಚಿದ್ದು ಟ್ರಾಫಿಕ್ ಇತ್ತಲ್ಲ ಪುರ ಹೋಗಿ ರೀಚ್ ಆಗಿ ಲೇಟ್ ಆಗ್ತದೆ ಅಮ್ಮ ದಾದ ಮಲ್ಪುನು ತಿಂಕ್ ಮಲ್ಪುನು ತಿಂಕ್ ಮಲ್ಪರ್ಲಿತ್ತೆ ಪುಟ್ಟೋತಿದ್ದೆ ಪೋಡೆ ಕೂಡ ಒಂದು ಅಂಗಿ ಪಾಡ್ಗ ಫುಲ್ ಕೊಂಜಿ ಲೈಟ್ ಶೋಕದೊಂಜಿ ಪೂ ಆತಂದು ತೊಷ್ಪವೆ ವೈ ಶೋಕ್ ಉಣ್ಣದೆ ಮಸ್ತ್ ಪ್ಲಾಸ್ಟಿಕ್ ಪೂತಲ್ಲ ಕೊಂಡುದು ಇಡೇ ತೂಲೆ ಬಾಟಲ್ ನಾನು ಕೀಡಾಡ್ಬೇಕಾಯ್ತು ತೂಕ ಒಂದು ಕುಲ್ಯಾಡ ಅನಿಟ್ಟ ಮೂಲೆ ಉರಿಯೋಡೋ ಟೈಮ್ ಬರ್ತಿ 8:30 ಆಡು ಒಂಚೂರು 5 ಮಿನಿಟ್ಸ್ ದುಮ್ಮುಂಡು ನಾನು 8 ಗಂಟೆ ಇರ್ಬೋದು ಆಫೀಸ್ಗೆ ರೀಚ್ ಆಗ್ತಕ್ಕಂದು ತೂಕ 9 o'clock ನಾವು ರೀಚ್ ಆವಡು ಇಡಗ ಬತ್ತು ರೀಚ್ ಆಗಿ ಸುವರ್ಂಬ ಪತ್ತಾಂಡು ಲೇಟ್ ಅಂಡು ಅಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಕ್ರಾಸ್ ಆಗಿ ಬಂದಾಗ ಲೇಟ್ ಆಡು ಹೆಂಚಿನ ಒಳ್ಳ ಅಲ್ಪ KPT ಆಡಿ ಬೊಕ್ಕನೆ ಏನು ಬರ್ತೀನಿ ಮಂಜಲ್ ಪಾದೆ ಅದೇವೆ ಪೇಪಂಡಕ್ಕೆ ಮಂಜಲ್ ಪಾದೆ ಹೋಗ್ತೀನಿ ಬಟ್ ಮಂಜಲ್ ಪಾದೆ ಅದೇ ಬರ್ತೀನಿ ಯಾ ಪಲ್ಲಕ್ಕ ನೆನಪ ಮರ ಹುಡುಗಿರ್ತೀನಿ ಯಾ ಮನ್ನ ಮಾತ್ರ ಒಂಚೂರು ಕ್ಲಿಯರ್ ಮಾಡ್ಕೊಂಡಿರ್ತೇನೆ. ಓಕೆ ಗೈಸ್ ಊಟದ ಸಮಯ ಇದೆ ಮತ್ತೆ ಲಂಚ್ ರಪಕ್ಕೊಂಜಿ 5 ನಿಮಿಷ ಮುಲ್ಪ ರಾಜನ್ನಿ ಓಯ್ ರಾಜಕ್ಕ ಈ ರಪಕ್ಕೊಂಜಿ ಒನಸ್ ಮಲ್ಪಿಡ್ತಾರೆ 2 ಮಿನಿಟ್ಸ್ ಇಂಕ್ಲು ಒನಸ್ ಮಲ್ತದ್ದು ಬೊಕ್ಕಲೆಗೊಂಜಿ ಪರ್ಚೇಸ್ ಮಲ್ಪೆರ ಉಂಡು ಅರ್ಧ ಗಂಟೆ ಇಂಗ್ಲೆ ಲಂಚ್ ಉಂಡು ಐತೊಲೆ ಪೋದ್ ಬರೋಡಿ ಇಂಕ್ಲಿತ್ತೆ. ಸೊ ರಪಕ್ಕ ಒನಸ್ ಮಲ್ತದ್ದು ತಿಕ್ವೆ ನಿಕ್ಲೆಗೆ ಓಕೆನಾ ಬೊಕ್ಕ ಇಂಕ್ಲ ಮಲ್ಲ ಮೇಡಮ್ಲೆ ಅಂತ ತುಷ್ಪವೆ ಓಕೆ ಬೇಗ ಬೇಗ ಉನು ಬರ್ಚಾ ಸ್ಟೈಲ್ ತಿಂತಾನ ಅಂದು ನಮ್ಮಕ್ಕ ತಿನ್ಪಿನಿಕ್ಲ ಬರ್ತೀನಿ ವಿಧಾನ ಅನ್ನೆ ಎಣ್ಣೆ ಬರ್ಡೇ ಬಾಯ್ ಇಲ್ಲ ತುಲೆ ಬರ್ಡೇ ಬಾಯ್ ಅಣ್ಣ ಏರಿ
ಓಲು ಆರು ಆರು ಅನ್ನೆ ಎನ್ನ ಕಂಡನಿ ಲೈನ್ ಡುಲ್ಲೆ ಬಂದು ಏರಿ ಕೆಲುಲೆ ಅರೆ ಬ್ಲಾಗ್ ಮನ್ಪುನ ಮಂಡೆಡಿ ಮೂರನಿಲ್ಲಯ್ಯ ಮೂರನಿ ಅವ ಅನ್ನೆ ಅಣ್ಣ ಹಾಯ್ ಪಲ್ಲೆ ಬಂಡ್ಯಾರು ಮೇರು ಓಲು ತೋಚಿರ್ಲ ಓಕೆ ಗೈಸ್ ರಪ್ಪ ಉನ್ಪೇನು ಓಕೆನಾ ರಾಜ ఒక దాల పండ్రండా ಎಂಕು ಮನಸ್ಸಿಗಿನಿ ಕಜಿಪ್ ಮೆಲ್ಲದಿಲ್ಲ ಕೊಂಚೂರು ಎಂಕಿನಿ ಮನಸ್ಸಿಗೆ ಕಜಿಪ್ ಭಾರಿ ಶೋಕುಂಡು ಗೈಸ್ ಅಂದೆ ಊಡ್ದ ಜೆಂಜಿ ಎಂದು ಕಪ್ಪು ಜೆಂಜಿ ಮೇರ್ಕಂದಿನಿ ಒಲ್ತೆಯಕ್ಕ ತೋಡ್ದಾಗೆ ಕರಕಾರ ಅದು ಪತ್ತೆರ ಬೋಪ್ನದ ಎಂಕ್ಲ ಆಸೆ ಮರ ಇದ್ದೇವೆ ಎನ್ನ ಜೀಜು ಮುರಣಿ ಪೋದಿತ್ತೇರು ಜೀಜುನಕ್ಕೆ ಪೋತೇರು ಮುಗುಡುಲ ಮೊಗದಾದನ ಪತ್ರ ತಿತ್ತೇರು ಇದು ಕಾರ ಅದುಂಡತೆ ಸೂಪರ್ ಆತನ ಎಂಕ್ಲೆ ಗೋಲ್ ತಿಕ್ಕೊಂಡು ಪಲ್ಲೆ ಎಂಕ್ಲೆ ತಿಕ್ಕು ಎಂಕಿಂಚ ಕೊರ್ನನೆ ತಿನ್ನೋಡು ಒಂದು ಪೆಲಕಾಯಿ ಪುರ ಲಾಸ್ಟ್ ತಿನ್ಕಾಯಿ ಓಕೆ ఉందా అవు తింపుజేను ಯಾನ್ ತಿನ್ಪು ಜೋಗ್ರ ಓಕೆ ಗೈಸ್ ನಾನು ರಪಕ್ಕ ವನಸ್ ಮಲ್ಪದ ಅಲ್ಲೊಟ್ಟಿಗೆ ದೂರ ಪೋಪುನ ಒಂದು ಪನ್ಪೇನು ಓಕೆ ತಿಕ್ಕೋಬೇಕ ಕೊಡ ಮಲ್ಲಿ ಸಂಜೀವ್ ಶೆಟ್ಟಿ ಪೋಂಡುಲ್ಲ ಗೈಸ್ ಸಾರಿ ದೆಪ್ಪರೆಗೆ ಸೊ ಅಂಚಾದ ಅಡಿಪಿದೆ ರೀಛಾಯ nada ಶುಕ್ರು ಅದು ನಾ ದೇಖ ಯಾವ್ದು ಗೈಸ್ ಮೊಲ್ಲ ಶಾಪ್ ಮಲ್ತು ದಾಂಡು ಇತ್ತ ಆಟೋ ಉಂಡು ಶಾಪ್ ಮಲ್ತು ದಾಂಡು ಆಟೋ ಉಂಡು ಸೊ ಪಿದಾಡು ಎಂಕುಲು ಅವು ಅಲ್ಪ ಕೇಕದ ಮೊನ್ನೆ ಸರಿ ಕಟ್ಟದ ಸಾಧಾರಣದ ಸೀರೆ ಹಾಕುತ್ತಿ ಗೈಸ್ ತೂದು ಸಾಕಾನು ಆ್ಯಂಡ್ ಅಲ್ಪ ವಾಯ್ಸ್ ಕರೆಕ್ಟ್ ಬರ್ಕೊಂಡಿದ್ದಲ್ಲ ಒಂದು ಗೊತ್ತು ಮಾರ ಇದೀಗ ನಮ್ಮ ಆಫೀಸ್ ಫೋನಿಲ್ಲ ಅದು ಸೆಲ್ಫಿಯರ್ಗೆ ಮೊಳ್ಳ ಇರುತ್ತೆ ಕಟ್ಕೊಳ್ಳೋದಿಲ್ಲ ವಾಯ್ಸ್ ಅಲ್ಪ 50% ಆಫರ್ ಉಂಟು ಸಾರಿ ಫ್ರೆಂಡ್ ಸೈಡ್ ರಾಧಾ ಗೈಸ್ ಎಂಕ್ಲ ಅಣ್ಣನ ಬರ್ಡೇ ಆ್ಯಂಡ್ ಮುರಣಿ ಸೊ ಐಕೆ ಕೇಕ್ ಪರ್ಚೇಸ್ ಮಲ್ಪರು ಐಕಿತ್ತೆ ಕೇಕ್ ಅಂದ್ರೆ ಅಂತ ಫೋನಿಲ್ಲ ಶಾಪಿಂಗ್ ಆ್ಯಕ್ಚುಲಿ ಎಂಕ್ಲು ಬೈದಿನ ಕೇಕ್ಗೋಸ್ಕರ ಬೊಕ್ಕ ಒಳ್ಳೆ ಕೊಂಚ ಶಾಪಿಂಗ್ ಇತ್ತು ಸೊ ಅವಳು ಒಟ್ಟಿಗೆ ಮಲ್ಪಲ್ಲ ಆ ಸೈಡ್ ಆಯ್ತಾ ಬೆಡ್ರೂಮ್ ಅಂತ
ಬರ್ತೇವೆ ಬರ್ತೇವೆ. Wow ya. Enggak banda? Oh, white black forest or something. Itu? Oh. Ini itu? Aku cek. Aku chocolate dulu deh. Half kg. Oh, banda? Oh. Ini. Oh, apa? Ini itu. Full chocolate buat cengkau apa unda pun? Oh. Oh, lava. Cream bukan chocolate lah. Oh, korle. Bayar pada. Mana le? Negara nama ni. Tasty. Tasty. Ada. Oh lah ini. ಅದು ಪೂರ್ಣ ಸ್ವಂತ ಪೊಲಿವೆಲ್ಲ ಸ್ಟಾರ್ ಹಾಸ್ಪಿಟಲ್ ಇನ್ನು ಹಾಂ ಮತ್ತೆ ರೀಚ್ ಆಯ ಹಾಸ್ಪಿಟಲ್ಗೆ ನಾನು ಓದೂಲೆ ಹೋಪ್ರಿ ಜಪ್ಪು ಜುಮುದಲ್ಲ ಎನ್ನ ರಡ್ ಬೇಕ್ಸ್ ತುಲೆ ಮುಲ್ಪ ತಿರ್ಗಿನತ್ತೆ ಲಂಚ್ ಆಡ್ಬೋದು ಬರ್ತೀನಿ ಬಲ ಮಾರ ಇದು ಆಲ್ರೆಡಿ ಲೇಟ್ ಆಯ್ತು ತಗೋ ತಗೋ ಆಟ ತಗೋ ಗೊತ್ತಿಲ್ಲ ಗೈಸ್ ಅಣ್ಣನ ಕೇಕ್ ಕಟ್ಟಿಂಗ್ ಪ್ರಮಂತ ಅಂಡ್ ಕೇಕ್ ಕಟ್ಟಿಂಗ್ ದ ದೀಪೆ ತೆರಡ್ ಕೇಕ್ ಕಟ್ಟಿಂಗ್ ದ ವಿಡಿಯೋ ಮಲ್ಪಾರ ಆಯ್ತು ಗೈಸ್ ಇಂಕ್ ಪಂಡ ಅರ್ಜೆಂಟ್ ಕೇಕ್ ಕಟ್ ಮಲ್ತೀನಿ ಅಣ್ಣನ ಸೊ ಒಂಚಾದ ಇನ್ನಿತ ವ್ಲಾಗ್ ಐತೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ್ನ ಅಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್ ನಿಕ್ಲೆ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮನ್ಪ್ಲೆ ಓಕೆನಾ ಸೊ ನನ್ನ ನೆಕ್ಸ್ಟ್ ಬ್ಲಾಗ್ದೊಟ್ಟಿಗೆ ತಿಕ್ಕಗ ಓಕೆ ಬಾಯ್